ಶ್ರೀ ನಾಗರಕ್ತೇಶ್ವರಿ ಗುಳಿಗ ಸನ್ನಿಧಿ ಕೈಡೆಲ್ ಜಲ್ಲಿಗುಡ್ಡೆ ಬಜಾಲ್ದ ನಿಲೆಟೆ ಏಪ್ರಿಲ್ 13 ಚತುಪವಿತ್ರ ನಾಗಮಂಡಲ ಸೇವೆ ಅಟ್ಟಣೆ ಆತಲು ಆ ಬಗೆಟೆ ಐತರ ನಾಗಮಂಡಲ ಸಮಿತಿದ ಸಭೆ ನಡೆತಲು ಶ್ರೀ ನಾಗರಕ್ತೇಶ್ವರಿ ಗುಳಿಗ ಸನ್ನಿಧಿ ಕೈಡೆಲ್ ಜಲ್ಲಿಗುಡ್ಡೆ ಬಜಾಲ್ ಬೊಕ್ಕ ಚತುಪವಿತ್ರ ನಾಗಮಂಡಲೋತ್ಸವ ಸಮಿತಿ ಒಟ್ಟು ಸೇರಿಗೆಡೆ ಏಪ್ರಿಲ್ 14 ಮುಟ್ಟ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಒಟ್ಟುಗು 13 ಶನಿವಾರ ಚತುಪವಿತ್ರ ನಾಗಮಂಡಲ ಸೇವೆ ಅಟ್ಟಣೆ ಆತಲು ಐತರ ಚತುಪವಿತ್ರ ನಾಗಮಂಡಲೋತ್ಸವ ಸಮಿತಿದ ಸಭೆ ನಡೆತಲು ಸಮಿತಿದ ಕಾರ್ಯಗುರು ಜಗದೀಶ್ ಶೆಟ್ಟಿ ಬಿಜಯ್ ಎದುಕೊಂಡಿರು ಸಭೆಟ್ ಪಾಲ್ದೆತೊನ್ನ ಸಂದೀಪ್ ಶೆಟ್ಟಿ ಮರವೂರು ಪಾತಿರ್ದು ಸ್ವಾರ್ಥ ಬುಡ್ದು ದೇವೇರ್ನ ಬೇಲೆ ಮಲ್ಪಡು ನಾಗಮಂಡಲ ಸೇವೆದ ಪೊರ್ತುಡು ನಿಕ್ಲು ಬೇತೆ ಬೇತೆ ಕೆಲಸ ಮಲ್ಪುವರು ಅವೇ ದೇವೇರ್ನ ಕೆಲಸ ಅಂದು ಪಂಡೇರು ದೇವೇರ್ನ ಋಣ ಎಂಚ ತೀರಿಸಾವುಡು ಕೇನಂದಾಂಡ ನಮ್ಮ ದೇವೇರ್ನ ಬೇಲೆ ಮಲ್ಪೋಡು ಏಪ ನಮ್ಮ ಸ್ವಾರ್ಥನು ಬುರ್ದು ಬೇಲೆ ಮಲ್ಪೋಡು ದೇವಸ್ಥಾನಕ್ಕೂ ನಮ್ಮ ಸ್ವಾರ್ಥಕ್ಕೂ ಪೋಯಂದಾಂಡ ಮೂಲು ನಮ್ಕಿನಿ ಭಾಗ್ಯ ಬೈದಿನಿ ಎಂಚಾಂದು ಕೇಂಡ ದೇವೇರ್ನ ಸೇವೆ ಮಲ್ಪುನ ಬೇಲೆ ಬೈದಿನಿ ನಂಕಿನಿ ಐಟು ಸ್ವಾರ್ಥ ಇಜ್ಜಿ ಎಂಚ ಬೇಲೆ ಎಲ್ಲಂಜಿ ನಮ್ಮ ಅವಂದು ತುಯ್ಯಾರಿಜ್ಜಿ ಒಂಜಿ ಕೋಡಿ ನಿಖಿಲು ಬಲಸೊಂದುಪ್ಪಾರು ಒಂಜಿ ಕೋಡಿ ಕಾಯಿ ಕಜಿಪು ಮೂರೊಂದುಪ್ಪಾರು ಒಂಜಿ ಮೇಟಿ ಇರೆ ತೆಕ್ಕೊಂದುಪ್ಪಾರು ಒಂಜಿ ಮೇಟಿ ಇರೆ ಒಚ್ಚೊಂದುಪ್ಪಾರು ಒಂಜಿ ಮೇಟಿ ಅಡಿತೊಂದುಪ್ಪಾಡು ಒಂಜಿ ಮೇಟಿ ಜನಕಲಿಗೆ ಬತ್ತಿನಕಲಿಗೆ ಸಾತಿಗೆ ಪಾರ್ಕಿಂಗ್ ವ್ಯವಸ್ಥೆನ ಅವು ವ್ಯವಸ್ಥೆನೆ ಮಲ್ತಂಡನೆ ದೇವೇರ್ನ ಸೇವೆ ಸಮಿತಿದ ಮರ್ಯಾದಿ ಗುರುಕಾರ್ಯರು ವಾಸುದೇವಾರ ಕೊಟ್ಟಾರಿ ಪಾತಿರ್ದು ಆತ್ಮದ ಮೇಲ್ಮೆಗು ಬೋಡಾದ ದೇವೇರು ನಂಕು ಬೋಡು ನಾಗಗು ನಾಗಮಂಡಲ ಬುಡ್ಚಿ ನಮ್ಮ ಬದುಕದ ಎಡ್ಡೆಪ್ಪುಗಾದ ಅವು ಬೋಡು ಮರತ ಮುದೆಲುಗು ನೀರು ಮೈಪೋಡು ಗೆಲ್ಲುಗತ್ತು ಇಂಚಿನ ಚಿಂತನೆ ನಮಡ ಇತ್ತಂಡ ದೇವೇರ್ನ ಕಾರ್ಯನು ಪೊರ್ಲುಡು ಮುಗಿಪೋಲಿ ಎಂದು ಪಂಡೇರು ಭೂಮಿ ದಾದಾನು ಅಚ್ಚಿ ಒತ್ತುದು ಬೋಡು ಕಾಲಿ ಪ್ರಾಣಿಗಳ ಕನಾಲು ಜೋಕುಲು ಮಂತ್ರ ಆತ ಕಾಸು ಮಂತ್ರ ಸರಿಯಾದ ರಕ್ತ ಬದುಕು ನಮ್ಮ ಆತ್ಮ ಉನ್ನತಿ ಬೋಡಾದ ನಮ್ಮ ಬದುಕು ಐಕ್ಯ ಬೋಡದ ಈ ಸತ್ಕಾರ್ಯ ಸತ್ಕರ್ಮ ನಾಗಗ ನಾಗಮಂಡಲದ ಅಗತ್ಯ ಇಜ್ಜಿ ನಾಗಮಂಡಲ ಬೋಡ್ತಿ ನಂಕ್ ನಮ್ಮ ಆತ್ಮಗು ನಾಗೆಪ್ಪು ಅವಳು ಕಲ್ಲದ ರೂಪಡತ್ತು ಮಾತೆಲ್ಲ ಜೀವರಾಶನ ಆತ್ಮ ರೂಪದ ನಾಗ ಆತ್ಮನ ಕುಲ ಅದು ಬರ್ತದೆ ಆ ನಾಗನಗಳು ಒಟ್ಟು ಸೇರಿದು ಆ ನಾಗಗೆ ಸಂತೋಷ ಅವಳತ್ತದ ಆ ನಾಗಗೆ ನಾಲ್ಕು ಪಿಂಗರ ನಾಲ್ಕು ಬುದ್ಧುಳು ದೀನದಾರ ಸಮಾಧಾನ ಪೂಜಿ ವಿಶ್ವರೂಪಾಯನ ನಾಗನ್ ಕಲ್ಲದ ರೂಪ ಹೊಡ್ತಿದ್ದು ಆತ್ಮ ಹೊಡ್ತಿನ ನಾಗನ್ ಸಂತೋಷ ಮಂತದ್ದು ನಮ್ಮ ಬದುಕಿಗೆ ನಂಗೆ ನಾಗೆ ಕೊಡತ್ತದ ನಾಗಗೆ ನಮ್ಮ ನಾಗನ ಸಂತೋಷ ಒಳದತ್ತೆ ನಮ್ಮ ಸಂತೋಷ ಒಳದು ನಮ್ಮ ಕುಟುಂಬ ಜೋಕುಲು ಪೋನಿಕೆ ಬತ್ತೇಟೆ ಸುಖ ಸಂತೋಷದಿಂದ ಕಣ್ಣು ಕಜಾಪುರ್ನ ರೆಪ್ಪೆ ಒರಿಪುಲಕ ನಾಗದೇವರು ನಮ್ಮನ್ನು ಒರಿಪೇರು ಬಂದ ವಿಶ್ವಾಸಡು ನಮ್ಮ ಮೂಲು ಮಲ್ಪಣಂಚಿನ ಈ ತುಳುನಾಡು ಮಲ್ಪಣಂಚಿನ ಪೂರದ ಪುಣ್ಯದ ಕೆಲಸ ನಮ್ಮ ಜೋಕುಲು ಬಾಲಿಗೆ ಪೋನಿಕೆ ಪುರಾಯಿತ ಸಂತೋಷ ಪಡುತ್ತೆ ಸಮಿತಿದ ಗುರುಕಾರ್ಯರು ಯಶವಂತ್ ಶೆಟ್ಟಿ ಪ್ರಧಾನ ಕಾರ್ಯಂತರ ರಾಜೇಶ್ ರಾವ್ ಪಾಟೀಲ್ ಕೋಶಾಧಿಕಾರಿ ಚಂದ್ರಶೇಖರ್ ಅಮೀನ್ ಕೈಡೆಲ್ ಮುಕ್ತೇಸರ ರಾಯನ ದಾಮೋದರ್ ರಾವ್ ಜಗತಾಪ್ ರಂಗನಾಥ್ ರಾವ್ ಜಗತಾಪ್ ಬೊಕ್ಕ ಬೇತೆ ಬೇತೆ ಸಮಿತಿನ ಪದಾಧಿಕಾರಿಗಳು ಪಾಲ್ದೆ ತೊಂದಿರು.